ಹಲೋ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಶ್ವೇತಾ ಭಂಡಾರಿ ಯೂಟ್ಯೂಬ್ ಚಾನಲ್. ಎಂಗಳು ಪೊಳಲಿ ಜಾತ್ರೆ ಆಯ್ಬೊಕ್ಕ ಮಮತನ ಇಲ್ಲಾಗ ಮಮತನ ಅಮ್ಮನ ಇಲ್ಲಾಡು ಅಲ್ಲ ಚಿಕ್ಕಪ್ಪನ ಇಲ್ಲಾಡು ಕೋಲಲ್ಲ ಪೂಜೆಲ್ಲ ತಿತ್ತಲು ಅಂಚ ಇತ್ತು ರಜೆ ಅಂಚ ಪೋದು ಬರ್ಕ ಮಮತನ ಇಲ್ಲಾಡ ಪೋದು ಬರ್ಕ ಅಂದು ಕಾಂಡೆ 8 ಗಂಟೆಗೆ ಇಲ್ಲಾಡು ಬಿದಾಡಿಯ 8:10 ಕೆನ್ನಿಗೋಳಿ ರೀಚ್ ಆಯ ಅಂಕಲು. ಸೊ ಕಸಿಟ್ಟು ಮಮತನಕ್ಕೆ ಜಾಯಿನ್ ಆಯ್ತು ಅಂಕಲ ಅಕ್ಕ ಲೋಕಲ್ ಬಸ್ ಇಟ್ಟು ಹತ್ತಿಯ ಬಸ್ ಏರ್ಲೆತ್ತಿಚ್ಚೇರು ಕಾಂಡೆ போனாங்க குட்லமுட்டை கிண்ணி கோழி எடுத்து குட்லமுட்டை லோக்கல் பஸ் போயா கழுத்து குட்ல எடுத்து இங்கே கொஞ்சம் ಗೌರ್ಮೆಂಟ್ ಬಸ್ ತಿಕ್ಕಲು ಪುತ್ತೂರಿಗೂ ಅಂಚ ವ್ಲಾಗನ್ನು ಕಂಟಿನ್ಯೂ ಮಾಡಿದೆ. ತೂಲೆ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇಂಕ್ಲು ಮಧ್ಯಾಹ್ನನಾಗ ಒಂಜಿ 11 ಕಾಲಕ್ಕೆ ರೀಚ್ ಆತ ಇಲ್ಲಾಗ ಬೊಕ್ಕ ಒನಸ್ ಮಂತ್ ಚೂ ರೆಸ್ಟ್ ಮಂತ ಒಂದು ಮಮತನಕ್ಲೆ ಇಲ್ಲು ಎಂಗಲ್ ಸಂಡೆ ಬತ್ತಿತ್ತ ಬೊಕ್ಕ ಮಂಡೆ ಪಂಡ 14th ಮಧ್ಯಾಹ್ನ ಸತ್ಯನಾರಾಯಣ ಪೂಜೆ ಇತ್ತುಂಡು ಬೊಕ್ಕ ಬಯ್ಯನಾಗ ಕೋಲ ತೂದು ಮನದಾನಿ ಎಂಕಲ್ ಕಿನಿಗೋಳಿಗೆ ಪಿರ ಬತ್ತ. ಸೊ ವಿಡಿಯೋನ್ ತೂಲೆ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚೆ ಚೂರು ರೆಸ್ಟ್ ಮಂತದ್ದು ಚೂರು ತಿರ್ಗರ ಬತ್ತ ಎಂಕಲು ಆಲ್ನ ಮಮತಲ ಆಲ್ನ ಇಲ್ಲ ಕೈತಲ್ ಪೂರ ಎತ್ತೊಂಪೋಯಲು ತೋಟ ಪೂರ ಶೋಕ್ ಇತ್ತುಂಡು ಕಾಡ್ದ ಲೆಕ್ಕ ಮಸ್ತ್ ಅಡಿಕೆ ತೋಟ ಪೂರ ಇತ್ತುಂಡು ಬೊಕ ಕೋಕೋ ಫ್ರೂಟ್ ತಿಂಡ ಮುಲ್ಬ ಪೂರ ಕಜಾವು ಎಂಕ್ಲು ಕಜಾವು ಬನ್ಪ ಬೆಜ್ಜಿಕ್ರೆ ಬನ್ಪ ಮುಕುಲು ಬೆಜ್ಜಿಕ್ರೆಗೆ ಬಜಾವು ಮನೊಂದುಲ್ಲೇರು ಮುಳ್ಳೀರು ಇಜ್ಜಿ ಎರ ಬಂಡೆ ನೀರುಂಡು ಪ್ಲೇಸ್ ಲಾಯ್ಕೊಂಡಿದ್ದಿ ತಂಪಾವತ. ಹಾಂ ಕೊಕ್ಕು ದೆಪ್ಪದ ದೆಪ್ಪು ಸರಿ ಪಡ್ದಿಜ್ಜ ಪೂರ ಬೋಡು ನ್ಯಾಚುರಲ್ ಕೋಕೋ ಒಂದು ಚಿಪೆ ಸೂಪರ್ ಉಂಡು ಸೂಪರ್ ಸೂಪರ್ ಉಂಡು ಬೀಜ ಮಸ್ತ್ ಹಾಕಿದ್ದು ಪುದರ್ದೆ ರಾಧೆ ಓನಾಗ ಶೋ ಕುಡ್ಪೋಯರು ಕಿರ ಬನ್ನಾಗ ಮಿತಾರ ಒಂದುಲ್ಲೇರು ಬರ್ತಾರಾಪುಜಿ ಗಾಯ್ಸ್ ಗಾಡಿ ಮಿತರದಿದ್ದಿ ಓನಾಗ ಡೌನ್ ಲಾಯ್ ಕಡೆ ಪೋಯರು ಇತ್ತೆ ಗಾಡಿ ಮಿತರ ತುಲೆಂದು ರೋಡ್ ತುಲೆ ಡೌನ್ ನೋಡು ಪಿರ ಬಂಗಾಪುನ್ ಜೋಕ್ಲಿ ಫೋನ್ ಪಿರ ಬನ್ನಾಗ
ಬೊಕ ಬಯ್ಯನಗ ಪಿರ ಬತ್ತ ಬೊಕ ಮನದಾನಿ ಪೂಜೆಗ್ ರೆಡಿ ಆಯ ಸೀರೆ ತುತ್ತಿತ್ತೆ ಮಧ್ಯಾಹ್ನ ಬೊಕ ಬಯ್ಯಡ್ಲ ಸೀರೆ ತುತ್ತಿಯೆ ಸತ್ಯನಾರಾಯಣ ಪೂಜೆ ರೆಡಿ ಆತೀನಿ ಬಯ್ಯದ ಕೋಲಾಪುರ ರೆಡಿ ಮಂತಿತ್ತೇರು ಬೊಕ ಸತ್ಯನಾರಾಯಣ ಪೂಜೆಗ್ ಬತ್ತ ಎಂಕಲು ಮತ್ತನ ರಡ್ಜು ಫುಲ್ ತನ್ನಿ ಬೊಕ ಚಾರಿ ಬೊಕ ಜ್ಯೂಸ್ ಬಾಡಲ್ ಇತ್ತೀರು ಮುಖಲ್ಲ ಚಿಕ್ಕಪ್ಪನ ಇಲ್ಲಡೆ ದೇವೇರಿ ಮಂತ್ರದಪ್ಪಗೆ ಕೈ ಮುಗಿಯರು ಬತ್ತ ಮುಲ್ತ ಮಂತ್ರದಪ್ಪನ ಬಾರಿ ಕಾರ್ಣಿಕ ಉಂಡು ಮುಲ್ತ ಮೂರ್ತಿ ಬಂಗಾರದ ತುಳುನಾಡು ಓಲ್ಲ ಬಂಗಾರದ ಮೂರ್ತಿ ಇಜ್ಜಿ ಮುಳು ಬಂಗಾರದ ಮೂರ್ತಿ ಮಲ್ತ ಪಾಡ್ದೇರು ಅಪ್ಪೆಗ್ ಬಂಗಾರದ ಮೂರ್ತಿ ಉಂಡು ಅಪ್ಪೆನ ಸ್ವಲ್ಪ ಕೈ ಮುಗಿದು ಇಂಕಲು ಸತ್ಯನಾರಾಯಣ ಪೂಜೆ ತೋನಸ್ ಮಲ್ತ ಸೆಟ್ಟು ಮಸ್ತ್ ಇತ್ತು ಬೊಕ ಮದ್ದಂದ ಸ್ವಲ್ಪ ಒಂಚೂರು ಬಡ್ಸವ ಎತ್ತಿತ್ತಂದು ಈಗ ಚರ್ಮುರಿದ ಶಾಪ್ ಇರುತ್ತಂದು ಈಗ ಚರ್ಮುರಿದ ತಂದು ತಿಂದ ಮಧ್ಯಾಹ್ನ ಒನಸಾದ ಬೊಕ ಬಯ್ಯಗ್ ಇಂಕಲು ಕೋಲಾಗ್ ರೆಡಿ ಆಯ್ನ
ಅನ್ನದಾನಿ ಕಾಂಡೆ ಪುತ್ತೂರ್ದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪೋಯ ಅಲ್ಪದ ಜಾತ್ರೆ ಇತ್ತಲು ಅಂಚ ಅಡೆಗೆ ಪೋಯ ಮಮತ ಬತ್ತಿತ್ತಿಜಲು ಜೋಕುಲು ಯಾನು ಎನ್ನ ಹಸ್ಬೆಂಡ್ ಬೊಕ್ಕ ಮಮತನ ಹಸ್ಬೆಂಡ್ ಕಾರಡ್ ಪೋಯಿನಿ. ఒక ದೇವಸ್ಥಾನ ಪೋದು ಪಿರ ಬತ್ತಿದ್ದು ಇಲ್ಲಡ ಒನಸಾದು ಮತ್ತು ಮಧ್ಯಾಹ್ನ ಬಗ್ಗೆ ಎಂಕಲ್ ಪಿದಾಡಿಯ ಕಿನ್ನಿಗೋಳಿ ಬರಿಯಾರೆ. ಇನ್ನಿತ ವ್ಲಾಗ್ ನೀಟಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಟಾಟಾ ಬಾಯ್ ಬಾಯ್, ಟೇಕ್ ಕೇರ್.